ನಗರಸಭಾ ವ್ಯಾಪ್ತಿದ ಚೆಂಪುಗುಡ್ಡೆ ದಲಿತ ಕಾಲೋನಿದ ಕೈತಲ್ದ ಸರ್ವೆ ನಂಬರ್ 102 ಸರ್ಕಾರಿ ಜಮೀನು ಹಕ್ಕು ಪತ್ರದಡಿಟ್ಟು ವಾಸವಾದುಪ್ಪುನ ಆಯಿಷಾ ಬೊಕ್ಕ ಮೊಹಮ್ಮದ್ ಇಸ್ಮಾಯಿಲ್ ದಂಪತಿಲು ತಾದಿಲ್ನ ಅತಿಕ್ರಮಣ ಮಲ್ತದು ಕಟ್ಟಡ ನಿರ್ಮಿಸಾಯರ ದುಂಬಾದಿತದು ಇಂದತ ವಿರುದ್ಧ ಕ್ರಮ ಜರುಗಿಸಾಯಿನ ಪೌರಾಯುಕ್ತರು ರಾಯಪೇರು ತಾದಿ ಅತಿಕ್ರಮಿಸಾಯಿನ ಅಕ್ರಮ ಕಟ್ಟಡನು ಪೊಲೀಸ್ ಬಂದೋಬಸ್ತರು ಗುರುವಾರ ತೆರವು ಮಲ್ತಿದ್ದೇರು. ಆಯಿಷಾ ಬೊಕ್ಕ ಮೊಹಮ್ಮದ್ ಇಸ್ಮಾಯಿಲ್ ದಂಪತಿಲು ಸಾರ್ವಜನಿಕ 24 ಅಡಿ ಅಗಲದ ತಾದಿನು ಅತಿಕ್ರಮಣ ಮಲ್ತದು ಅಕ್ರಮ ಶೆಡ್ ಕಟ್ಟಿನಿರ್ದು ಸ್ಥಳೀಯವಾದ ವಾಹನ ಸಂಚಾರಗೂ ಅಡಚಣೆ ಆವಂದುಪ್ಪನ ಬಗೆಟ್ ಉಳ್ಳಾಲ ನಗರಸಭೆಗೂ ಸ್ಥಳೀಯ ಲಿಖಿತ ದೂರು ಕೊಡ್ದಿದ್ದೇರು. ಗುರುವಾರ ಇಳೆಗು ಬತ್ತಿನ ನಗರಸಭೆ ಸಹಾಯಕ ಅಭಿಯಂತರರು ವಿನೋದ್ ಪೊಲೀಸ್ ಭದ್ರತೆಡು ಜೆಸಿಬಿ ಯಂತ್ರದ್ದು ತಾದಿ ಅತಿಕ್ರಮಿಸಾಯಿನ ಅಕ್ರಮ ಶೆಡ್ನು ತೆರವು ಮಲ್ತಿದ್ದೇರು. ಮೊಹಮ್ಮದ್ ಇಸ್ಮಾಯಿಲ್ ಏಪ್ರಿಲ್ ತಿಂಗಳದ ಲಾಕ್ಡೌನ್ ಪೊರ್ತುಡು ತಂಕ್ಲೆ ಇಲ್ಲ ಕೈತಲ್ದ ಸರ್ಕಾರಿ ಜಮೀನು ಸ್ಥಳೀಯಾಡಳಿತದ ಒವ್ವೆ ಪರವಾನಿಗೆ ಇಚ್ಛಾಂದೆ ಅಕ್ರಮ ಕಟ್ಟಡ ಗುತ್ತಿಗೆ ಕಾಮಗಾರಿ ನಡಪಾವಂದುಪ್ಪನ ಪೊರ್ತು ಪೌರಾಯುಕ್ತರು ಪೊಲೀಸರಿರ್ದು ದಾಳಿ ನಡಪಾದು ಕಟ್ಟಡ ಕಾಮಗಾರಿಗೂ ತಡೆ ಕೊಡ್ತಿದ್ದು ಮೊಹಮ್ಮದ್ ವಿರುದ್ಧ ಉಳ್ಳಾಲ ಠಾಣೆಡು ಪ್ರಕರಣ ದಾಖಲಾದಿತ್ತು. ತನ್ನ ವಿರುದ್ಧ ದೂರು ಕೊರ್ಪುನ ಸ್ಥಳೀಯರಿಗೂ ಮೊಹಮ್ಮದ್ ಮಾರಕಾಸ್ತ್ರನ್ ತೋಜಾದು ಪೋಡಿಪಾವಂದುಪ್ಪನ ಬಗೆಟ್ ಆರೋಪಲ ಕೇಂದ್ರ ಬೈದರು. ಇತ್ತೆ ರಾಯಪೇರು ಅತಿಕ್ರಮಣದ ವಿರುದ್ಧ ಕುಡೋರ ಕಟ್ಟುನಿಟ್ಟುದ ಕ್ರಮ ಕೈಗೊಂಡಿನವು ಸ್ಥಳೀಯರನ್ನ ಮೆಚ್ಚುಗೆಯನ್ನು ಪಡೆತನು.